ಹಾಯ್ ಗೈಸ್, ಇನಿ ಎಂಡ ಮೀಶೋಡು ಅಫೋರ್ಡೇಬಲ್ ಪ್ರೈಸ್ ದೆತೊಂದು ನಂಚಿನ ಕೆಲವೊಂಜಿ ಸಿಂಪಲ್ ಟಾಪ್ಸ್ ಉಂಡು. ಆಫೀಸ್ ಪೂರ ಪೋಪುನಕ್ಲೆಗ್ ಎಡ್ಡೆ ಯಾನ್ ಕೆಲವೊಂದ್ ಸರ್ತಿ ವೇರ್ಲ ಮಲ್ತದೆ. ನೆತ್ತ ಲಿಂಕ್ ಬೋರ್ಡ್ ಉಂದಾಂಡ ಡಿಸ್ಕ್ರಿಪ್ಷನ್ ಬೊಕ ಕಮೆಂಟ್ ಬಾಕ್ಸ್ ಕೊರ್ದಿಪ್ಪೆ, ಚೆಕ್ ಮನ್ಪುಲೆ. ಯಾನ್ ದೆತೊಂದು ಡ್ರೆಸ್ ನಿಕ್ಲೆ ಇಷ್ಟ ಅಂಡ ಮಾತ್ರ ದೆತೊನ್ಲೆ, ಬತ್ತಿ ಬೊಕ್ಕ ಇಷ್ಟ ಆಯ್ಜಿಂಡ ಆರ್ಡರ್ ಮಲ್ಪುನಾನೆ ಆಲ್ ಇಶ್ಯೂ ರಿಟರ್ನ್ ಓಕೆ ಕೊರ್ದೆ ಆರ್ಡರ್ ಮಲ್ಪುಲೆ. ದಾದ ಇಶ್ಯೂ ಇತ್ತಂಡಲ ರಿಟರ್ನ್ ಕೊರ್ರೆ ಆಪುಂಡು. ದಾಯಪಂಡ ಎಂಕ್ ಇಷ್ಟ ಆಯ್ನ ನಿಕ್ಲೆ ಇಷ್ಟ ಅವಡು ಪಂದ್ ದಾಲೆಜ್ಜಿ ಐಕೆ ಪನ್ನಿ. నేను వేర్ మల్తదాన ఎంచ తోజున్ పంద తుక.